Hi friends, welcome back to my channel. ಇನಿಲ ಒಂಜಿ ವೇಷ ಬೈದನ ಇತ್ತೆ ಎಂಕ್ಲೆಗ್ ಪೊಡಲಿಗ್ ಮಾತ ಪೋರೆಂಡು ವರ್ಷನಕ್ಲ ಡ್ಯಾನ್ಸ್ ಉಂಡು, ಮಗಲೆಗ್ ಡ್ಯಾನ್ಸ್ ಉಂಡು, ಅಂಚ ಅಡೆ ಪೂರ ಪೋರೆಂಡು. ಎಂಕ್ಲೆ ಪಿದಡೊಂದಿತ್ತ ಅಪಗ ವೇಷದಕುಲು ಬತ್ತೆರ್. ವರ್ಷ ಬ್ಯುಸಿ ಆತಮ್ಮೆ ವರ್ಷ ಇತ್ತೆ ಡ್ಯಾನ್ಸ್ ಕ್ಲಾಸ್ ಎಲ್ಲ ಪಿಲಿತ್ತ ರಡ್ಡು ದಿನ ಬೊಕ್ಕ ಬೋರ್ ಆಪುಂಡು ವರ್ಷ ದಿಯೊಚ್ಚಿ ದಿಯೊಚ್ಚಿ ಸ್ಟೆಪ್ ತುಪ್ಪಿನ ಪಿಲಿತ್ತ ಎಂಕ್ಲೆಗ್ ಇತ್ತೆ ವೆಜ್ ಅತೆ ಅಂಚೆ ವೆಜ್ ದಾದ ಸ್ಪೆಷಲ್ ಮನ್ಪುಗಂದು ವನಸು ಸೇರುಜಿ ಸರಿ ಕಟ್ ಅಂಚ ಸೋಯಾಬೀನ್ ಫ್ರೈ ಮಂತೊಂದುಲ್ಲ ಮಗಲ್ ಸೋಯಾಬೀನ್ ದಾದನ ಮನ್ಪುಗಂದು ಮಂಚೂರಿ ಮಿನಿ ಸೋಯಾ ಚಂಕ್ಸ್ ಬೀನ್ ಅತ್ತು ಸೋಯಾ ಚಂಕ್ಸ್ ಮಸಾಲ ಪೂರ ಪಾರ್ದ್ ರೆಡಿ ಮಂತ್ ಕೊರ್ತೆ ಒಂಚೂರು ಫ್ರೈ ಮಂತೊಂದುಲ್ಲ ಕೈಕ್ ಫ್ರೈ ಮಂತ್ ದಾಂಡ ಈ ತಾಂಡ್ ಬೊಕ ಒಂತೆ ಕೋಡೆದ ಸಾಂಬಾರ್ ಉಂಡು ವೆಜ್ ಸಾಂಬಾರ್ ಬೊಕ ಬಯ್ಯಾಗ್ ಎಂಕ್ಲೆಗ್ ಪುರಲ್ಗ್ ಪೋರೆಂಡು ವರ್ಷನಕ್ಲೆ ಡ್ಯಾನ್ಸ್ ಇನಿ ಪ್ರೋಗ್ರಾಮ್ ಬೊಕ ಎಲ್ಲ ಪೊಳಲಿಡ್ ಜಲಕ ಎಲ್ಲ ಲಾಸ್ಟ್ ಪುರಲ್ದ ದಸರಾ. ಸೋಯಾ ಮಂಚೂರಿ ರೆಡಿ ಆಂಡ್. ಸೋಯಾನ ಸೋಯಾ ಚಂಕ್ಸ್ನ ಫ್ರೈ ಮಂತುದಿತ್ತತೆ ಅವೇನು ನೆಕ್ ಮಸಾಲ ಪಾಡ್ನು ನೀರುಳ್ಳಿ ಶುಂಠಿ ಬೆಳ್ಳುಳ್ಳಿನ ಕಟ್ ಮಂತದ್ ಫ್ರೈ ಮನ್ಪುನು ಐಕ್ ಚೂರು ಟೊಮೆಟೊ ಸಾಸ್ ಸೋಯಾ ಸಾಸ್ ಪಾಡ್ದದು ಉಪ್ಪುಲ ಒಂಚೂರು ಪಾಡೋಡು ಐಡ್ದಕ್ಕೊಂದು ಫ್ರೈ ಮಂದಿನಂಚಿನ ಸೋಯಾ ಚಂಕ್ಸ್ನ ಪಾಡ್ದು ಮಿಕ್ಸ್ ಮನ್ಪುನು ನೆಕ್ ಒಂಚೂರು ಕಾಲು ಲೋಟದ ನೀರು ಪಾಡ್ದೇನು ಅವು ಪೂರ ಮಸಾಲ ಪೂರ ಮಿಕ್ಸ್ ಆವರೆ ಟೇಸ್ಟಿ ಟೇಸ್ಟ್ ಆಯಿನಂಚಿನ ಸೋಯಾ ಚಂಕ್ಸ್ ಮಂಚೂರಿ ಸೋಕಾಪುಂಡು ತಿನ್ಯರೆ. ನೆತ್ತುಲ ರೆಡಿ ಆಯ ಡ್ಯಾನ್ಸ್ ಕ್ಲಾಸ್ ದ ಒಂದು ವರ್ಷ ಶರ್ಟ್ ತೋರಿಸ್ಬೋದು. ಶ್ರೀ ಪೊಳಲಿ ಡ್ಯಾನ್ಸ್ ಅಕಾಡೆಮಿ ಪುಂಚಮೆ ತಿರ್ಗಿಗೆ ಫ್ರಂಟ್ ಫ್ರಂಟ್ ಅಲ್ಪಲುಂಡು. ಕೋಡೆ ತಿಕ್ಕಿನಿ ಯೂನಿಫಾರ್ಮು ಕೋಡೆ ಮುರಣಿ ತಿಕ್ಕಿನಿ ಮಗಲ್ ಡ್ಯಾನ್ಸ್ಗೆ ರೆಡಿ ಆಯಲ್ ಇಂಚ ಸಾರಿ ಪಾಡ್ದೆ ಅನ್ ಪಾಡ್ನಿ ಕಚ್ಚೆ ಅಲೆಗ್ ಕಚ್ಚ ಕಚ್ಚೆ ಆತದೆ ಕಚ್ಚೆ ಸಾರಿ ವರ್ಷನಕುಲು ಸಿದ್ಧಕಟ್ಟೆದ ಡ್ಯಾನ್ಸ್ ದಲ್ತದ ಅಡೆಗೆ ಬರ್ಪೇರು. ನನ್ನ ಹೇರ್ ಸ್ಟೈಲ್ ಪೂರ ನಾನು ಅವಡು ನಾನೊಂಜಿ ರಡ್ಡ್ ಜೋಕುಲು ಬರ್ಪೆ ಪಂಡೇರು ಸಾರಿ ಪಾಡಿಯಾರ ಯಾನ್ ಏಲ್ ಕಾಲಿಕ್ ರಿಕ್ಷಾ ಪಂತೆ ಅಲ್ಲ ಬ್ಲೌಸ್ ಅಲ್ಲನೆ ಬ್ಲೌಸ್ ಆ ಸಾರಿಗೆ ಕರೆಕ್ಟ್ ಮ್ಯಾಚ್ ಆಪುಂಡತ. ಹಾಂ ಎಲ್ಲ ರೆಡಿ ಮಾಮಿಲ ಅರ್ಪೇರು ಮಾಮಿಲ ರೆಡಿ ಆತೀರು. ಇನಿ ಅಮ್ಮ ಚೂಡಿ ಮಗಲ್ ಸಾರಿ ಅಮ್ಮ ಕುರ್ತಾ ಪಾಡ್ದಿನಿ ಮಗಲ್ ಸಾರಿ ಪಾಡ್ದಿನಿ ಅದ ವರ್ಷ ಇಜ್ಜನೆ ಬೋರ್ ಬೋರ್ ಆಪುಂಡತ ಮಸ್ತ್ ಬೋರ್ ಆಪುಂಡು ಕತ್ತಲಿಗೆ ವರ್ಷ ಇಜ್ಜಿಂಡ ಅಕುಲು ಅಡಿಗೆ ಡೈರೆಕ್ಟ್ ಪೊಳಲಿಗೆ ಬರ್ಪೇರು. ಮಿತ್ತು ಬೋಪಾರ ನಿಕುಲು ಲಿಶುಲ ಆಂಟಿಲ ಬರಂದಿಲ್ಲ ಎಂಕ್ಲೊಟ್ಟಿಗೆ ಎಂಕುಲು ಬನ್ನಗ ವರ್ಷನಕುಲ್ಲ ಬತ್ತದ ಡ್ರೆಸ್ ಮಾತ ಆದಿತ್ತು ನಕ್ಲೆನ ವರ್ಷಕ್ಕೂ ಅಲ್ಪಲ ಒಂದುವೇ ಸಾಂಗ್ ಇತ್ತು ನಂಚ ಒಂದುವೇ ಕಾಸ್ಟ್ಯೂಮ್ ಇತ್ತೆ ಅಂಚ ಎಂಕುಲು ಬನ್ನಗ ಮೊಕುಲು ಬಾಕಿದ ಜೋಕುಲ ಪೂರ ರೆಡಿ ಆವೊಂದಿತ್ತೆರ್ ಮೊಕುಲು ಭರತನಾಟ್ಯ ಮನ್ಪರೆ ಭರತನಾಟ್ಯ ಸ್ಟೂಡೆಂಟ್ ನಕುಲು. ಸ್ವಲ್ಪ ಊದು ಪೂಜೆಲ ಇತ್ತನೇನಿ ಪೊಳಲಿ ಟೈಗರ್ ಫ್ರೆಂಡ್ಸ್ ದಕ್ಲೆನ ಅಂಚ ಇನಿ ಮೂಜಿನ ಊದು ಪೂಜೆ ತಿಕ್ಕುಂಡು ವರ್ಷಗು ಮುರಣಿ ಒಂಜಿ ಕೋಡಂಜಿ ಇನಿ ಒಂಜಿ ಅಂಚ ಉಂದು ಗೌರ್ಮೆಂಟ್ ಶಾಲೆ ಪೊಳಲಿದ ಗೌರ್ಮೆಂಟ್ ಶಾಲೆ ಮುಲ್ಪನೆ ಜೋಕ್ಲೆಗ್ ಮೇಕಪ್ ರೂಮ್ ಕೊರ್ತೆರ್ ಅಂಚ ಮುಲ್ಪನೆ ಊದು ಪೂಜೆಲ ಇತ್ತುಂಡು. ಉಂದು ಡ್ಯಾನ್ಸ್ ಅಕಾಡೆಮಿ ಪುಂಚಮೆ ಪೊಳಲಿ ಶ್ರೀ ಪೊಳಲಿ ಡ್ಯಾನ್ಸ್ ಅಕಾಡೆಮಿ ಪುಂಚಮೆ ಅಲ್ತ ಸ್ಟೂಡೆಂಟ್ ನಕುಲು ವರ್ಷ ಡ್ಯಾನ್ಸ್ ಪೋಪೆತೆ ಅವ್ವೆ ಟೀಮು ಮೊಕ್ಲೆಗ್ ಇನಿ ಪಗೆಲ್ ಸಿದ್ಧಕಟ್ಟೆಡ್ ಇತ್ತ್ಂಡ್ ದಸರಾ ಪ್ರೋಗ್ರಾಮ್ ಅಲ್ತ ಡ್ಯಾನ್ಸ್ ಆದ್ ಬತ್ತಿನಿ ಅಂಚ ಮುಲ್ಪದ ಪ್ರೋಗ್ರಾಮ್ ಒಂಜೇ ದಿನ ಇತ್ತ್ಂಡ್ ಅಂಚ ಪಾಪ ಜೋಕ್ಲೆಗ್ ಮಧ್ಯಾಹ್ನಲ ಇತ್ತ್ಂಡ್ ಇತ್ತೆಲ ಉಂಡು ಡ್ಯಾನ್ಸ್ ಅಂಚ ವಾಯ್ಸ್ ಪಾಡ್ಯೆರೆ ಆಪುಜಿ ಸಾಂಗ್ ಪಾಡ್ಯೆರೆ ಆಪುಜಿ ಎಂಕ್ ಕಾಪಿರೈಟ್ ಬರ್ಪುಂಡು ಅಂಚ ನೆಟೆ ವಾಯ್ಸ್ ದೈದೆ ಮ್ಯೂಸಿಕ್ ದೈದೆ. ಉಂದು ಎನ್ನ ಮಗಲೆನ ಮಗಲ್ಲ ನೆಟೆ ನೇಬರ್ಸ್ ಎನ್ನ ಫ್ರೆಂಡ್ಸ್ ನಕುಲು ಅಕ್ಲೆನ ಡ್ಯಾನ್ಸ್ ಅಕುಲು ಡ್ಯಾನ್ಸ್ ಅಕಾಡೆಮಿಡ್ ಇಜ್ಜೆರ್ ಆಂಡಲ ವರ್ಷಲ ಅಕ್ಲೆಗ್ ಒಂಜಿ ಚಾನ್ಸ್ ಕೊರ್ಪೆರ್ ಊರ್ದ ಜೋಕುಲು ಪಂದ್ ಅಕ್ಲೆಗ್ ಕಾಲೇಜ್ ಪೋನಗ ಇತ್ತೆ ಟೈಮ್ ತಿಕ್ಕುಜತೆ ಡ್ಯಾನ್ಸ್ ಕ್ಲಾಸ್ ಪೋರೆ ಅಂಚ ಡ್ಯಾನ್ಸ್ ಕ್ಲಾಸ್ ಇಜ್ಜೆರ್ ಆಂಡಲ ಒಂಜಿ ಚಾನ್ಸ್ ಕೊರ್ಪಿನೆಡ್ದಾತ್ರ ಅಕ್ಲೆಗ್ಲ ಒಂಜಿ ಸ್ಟೇಜ್ ತಿಕ್ಕಿಲಕ ಆಪುಂಡು ಡ್ಯಾನ್ಸ್ ಮನ್ಪರೆ. ಉಂದು ವರ್ಷನಕ್ಲ ಡ್ಯಾನ್ಸ್ ವರ್ಷ ಮಿಡ್ಲ್ ಫಸ್ಟ್ ಲೈನ್ ಮಿಡ್ಲ್ ಉಲ್ಲೆ. ಅವು ಲೈಟಿಂಗ್ಸ್ ಝೂಮ್ ಹಾಕಂಡಲ ಸರಿ ಬರ್ಪುಜಿ ವಿಡಿಯೋ. ಇನಿತ ಮಸ್ತ್ ಡ್ಯಾನ್ಸ್ ಇತ್ತ್ಂಡ್ ಮಾತ ಡ್ಯಾನ್ಸ್ಲ ಮಸ್ತ್ ಶೋಕ್ ಆತ್ಂಡ್ ಡ್ಯಾನ್ಸ್ ಅಕಾಡೆಮಿದ ಮಾತ ಡ್ಯಾನ್ಸ್ಲ ಮಸ್ತ್ ಶೋಕ್ ಆತ್ಂಡ್. ಅಂಚನೆ ಕೆಲವು ಜೋಕುಲು ಭರತನಾಟ್ಯದ ಮಾತ ಜೋಕುಲು ಡ್ಯಾನ್ಸ್ ಭರತನಾಟ್ಯ ಮಂತುದೆರ್ ಅವ್ಲ ಮಾತ ಬಾರಿ ಶೋಕ್ ಆತ್ಂಡ್. ಇಂತ ಪ್ರೋಗ್ರಾಮೇ ಮಸ್ತ್ ಶೋಕ್ ಆದಿತ್ತ್ಂಡ್ ಮಾತೆರೆಗ್ಲ ಖುಷಿ ಆಂಡ್ ಪ್ರೋಗ್ರಾಮ್ ಜೋಕ್ಲೆನ ಪ್ರೋಗ್ರಾಮ್ ಇಷ್ಟ ಆಂಡ್ ಮಾತೆರೆಗ್ಲ. ಎನ್ನ ಫ್ರೆಂಡ್ ಸೌಮ್ಯ ಉಲ್ಲಲ್ ಅಲ್ನ ಮಗಲ್ ವೈಭವಿ ಬೆಂಜನಪದವು ಮೋಲು ಮಸ್ತ್ ಕಡೆಟ್ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಕೊರೊಂದಿಪ್ಪುವಲ್ ಮೊಲ್ನ ಡ್ಯಾನ್ಸ್ ಮಸ್ತ್ ಶೋಕ್ ಆಪುಂಡು. ನೆತ್ತ ಕಾರ್ಯನಿರ್ವಾಹಕರು ಶ್ರೀಮತಿ ಶಾಂತಿ ಉಮೇಶ್ ಬೊಕ್ಕ ಶ್ರೀಮತಿ ನೀಕ್ಷಿತಾ ಚಂದ್ರಹಾಸ್ ಅಕ್ಲೆಗರು ಜೋರಾಯಿನ ಕೈ ತಟ್ಟಿ ಬರಡು. ನೆನ್ನೆ ನಡಪಡಾಂದು ಕೊರ್ಪುನಂಚಿನ ಶ್ರೀಮತಿ ಶಾಂತಿ ಉಮೇಶ್ ಬೊಕ್ಕ ಶ್ರೀಮತಿ ನೀಕ್ಷಿತಾ ಚಂದ್ರಹಾಸ್ ನೆತ್ತ ನೃತ್ಯ ನಿರ್ದೇಶಕರು ಕಾರ್ತಿಕ್ ಮಾ ಎಂಕ್ಲೆಗ್ಲ ಒಂಜಿ ಕೈತಲ್ ಡ್ಯಾನ್ಸ್ ಅಕಾಡೆಮಿ ಇತ್ತಿನ ಒಂಜಿ ಜೋಕ್ಲೆಗ್ ಎಡ್ಡೆ ಆಂಡ್ ಒಂಜಿ ಆಪರ್ಚುನಿಟಿ ತಿಕ್ಕುಂಡು ಜೋಕ್ಲೆಗ್ ಪರ್ಫಾರ್ಮೆನ್ಸ್ ಮಾತ ಮನ್ಪರೆ. ಡ್ಯಾನ್ಸ್ ಪ್ರೋಗ್ರಾಮ್ ಆನಗ 10:30 ಗಂಟೆ ಆತುಂಡು ಐರ್ದ್ ಬೊಕ್ಕ ವನಸ್ ಮಂತುದು ಎಂಕುಲ ಇಲ್ಲಡೆ ಪಿದಡಿಯ. ನನ ಇತ್ತೆ ರಿಕ್ಷಾ ಮಂತೊಂದು ಪೋಪಿನಿ ಇಲ್ಲಡೆ.